ನಮಸ್ಕಾರ ಗೈಸ್. ವಿಷಯ ಹೆಂಚಿನ ಬಂದಾಗ ಈ ನಮ್ಮ ಕೃಷಿಟ್ ಯಾಪಲ್ಲ ಒಂಜೇನೆ ನಂಬರ್ ಕುಲ್ಲರೆ ಬಲ್ಲಿ ಅದೇ ಬಂದಾಗ ಹೂವು ಕೈ ಕೊರ್ಪು ಬಂದರೆ ಅಪ್ಪಿಜಿ ಅದಕ್ಕೋಸ್ಕರ ನಮ್ಮ ಒಂಜಿ ಕೃಷಿ ಲಾಸ್ ಅಂದ ಕೂಡ ಒಂಜಿ ಮಲ್ಪೊಡು ಕಂಟಿನ್ಯೂ ಅದು ಮಲ್ತ ಪೋಡು ಇತ್ತು ಒಂಜಿ ಕ್ರಾಪ್ ಮಲ್ತ ಐಟ್ ದಾಲ ಲಾಭ ಆಯ್ತು ಅದಕ್ಕೆ ನೆಕ್ಸ್ಟ್ ಕ್ರಾಪ್ ಪಾಡೋಡು ಇಂಚ ಪಾಂಡ ಒಂಜಿ ಎಟ್ಟು ಪಾಂಡ ಕೂಡ ಒಂಜಿ ಎಟ್ಟು ತಿಕ್ಕೊಂಡು ಕಾಸ್ತೆ ವಿಷಯ ಆಯ್ತು ಅನ್ಕೊಂಡು ನಾನು ಕಾಸು ಮತ ಮಲ್ಲ ಹಾಕೊಂಡು ನೆನ್ನರಿಗೆ వచ్చి ಆ ಪ್ರೊಡಕ್ಷನ್ ಆಪನು ಇತ್ತೆ ಮೂಲ ತೂವಲಿ ಒಂದು ಇಮೇಟ್ ಕಂಚಾಲ ಬರ್ದಿತ್ತೆ ಕಂಚಾಲ ಕ್ಲೋಸ್ ಆವನ್ ಬೈದನು ಕಂಚಾಲ ಎಕ್ಸ್ಪೆಕ್ಟೇಷನ್ ಲೆವೆಲ್ಡ್ ಆತಿಜ್ ಪಂಡ ಕಂಚಾಲ ಆತಲ್ಲ ಕಂಚಾಲ ಬೋಡೈನ ಪಂಡ ನಮ್ಮ ಏನು ಇನ್ವೆಸ್ಟ್ ಮಲ್ಪ ಆತು ಅಮೌಂಟ್ದ ರೇಟ್ ತಿಕ್ಕಿದಿಜ್ಜಿ ಅದು ಬಕ್ಕ ರೇಟ್ ತಿಕ್ಕಂಡಲ್ಲ ಪಂಡ ಪ್ರೊಡಕ್ಷನ್ ಅಂತ ಕಮ್ಮಿ ಆತನು ಅದಕ್ಕೋಸ್ಕರ ಏನೋ ಬನ್ನಗಿತ್ತೆ ಕಂಚಾಲ ಕ್ಲೋಸ್ ಆವನ್ ಬರ್ತನು ಅದಕ್ಕೆ ಏನೋ ಮಲ್ತ ಬನ್ನಾಗ ಆಯ್ತು ಮುದೇಳ್ಡಿ ಈ ಲತ್ತಂಡದ ಗಿಡಕ್ಕೂ ಎಂಪಾರ್ದೆ ನಾನು ಲತ್ತಂಡ ಏನೋ ಒಂದು 15 ಒಂಜಿ 20 ದಿನ ಅನ್ನಾಗ ಬೂರು ಪೋರ ಸ್ಟಾರ್ಟ್ ಆಪು ಪೂವು ಅದೊಂದು 30 ದಿನ ಒಟ್ಟು ಆಪು ಈ ಲತ್ತಂಡೆ ಏನಕ್ಕೆ ಪಾಡ್ನು ಬಂದಾಗ ಖಾಲಿ ನಮ್ಮ ಯೂಸ್ಗೆ ಮಾತ್ರ ಈ ಲತ್ತಂಡೆ ಮತ್ತು ಏನಂಡು ಅವು ದ್ವಿದಳ ಧಾನ್ಯ ಈ ದ್ವಿದಳ ಧಾನ್ಯ ಬಂದಾಗ ಏನಂದು ನೆಕ್ಸ್ಟ್ ರೀಲ್ಸ್ ಬಂತೆ ಅವೇನು ಬಿತ್ತು ಬಂದ ನಮಗೆ ಮಸ್ತ್ ಯೂಸ್ ಉಂಡು ಭೂಮಿಗೆ ಆಡು ವೆಹಿಕಲ್ ಆಡು ಸೊ ಐತೆ ಯೂಸ್ ಏನಂದು ಗೊತ್ತಾವಡಂಡ ಏನೋ ಚಾನಲ್ನ ಫಾಲೋ ಮಲ್ಪಲೆ ನೆಕ್ಸ್ಟ್ ಹೋಗೋಣಲ್ಲ ವೀಡಿಯೋ ಬಂದ್ವಿ. ಓಕೆ, ಬೈ ಬೈ, ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ. ಈಗಲೇ ಮನೆಗೆ ಗೊತ್ತಿತ್ತು ಕಮೆಂಟ್ ಬಲ್ಲಿ.